ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ಇಲ್ಲಡು ಫಸ್ಟ್ ಟೈಮ್ ಎನ್ನ ಮಾಮಿ ರಾಗಿ ಮುದ್ದೆ ಮಲ್ತೊಂದುಲ್ಲೆರ್. ಸೊ ಆ ವಿಡಿಯೋ ನಾನು ನಿಂಗ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ. ಮುಲ್ಪ ಒಂಜಿ ಪಾತ್ರೆಡ್ ಚೂರು ನೀರು ಕಾಯರ ದೀದೆರ್. ನೀರು ಚೂರು ಬೆಚ್ಚಾಯಿ ಕೂಡಲೇ ದೆಕ್ ಚೂರು ರಾಗಿದ ಪೊಡಿ ಪಾರ್ದು ಸೋಕು ಚೂರು ಮಿಕ್ಸ್ ಮಲ್ಪೊಡು. ಇತ್ತೆ ಮುಲ್ಪ ರಾಗಿದ ಪೊಡಿಲ ನೀರ್ಲ ಕೊದಿಯೊಂದುಂಡು. ಈ ಟೈಮ್ಟ್ ನಮ ಏತ್ ರಾಗಿದ ಪೊಡಿ ಬೋಡು ಆತಿನ ಪಾಡೋಡು. ಎಂಕ್ಲ ಮುಲ್ಪ ಅರ್ಧ ಕೆಜಿದ 2 ಪ್ಯಾಕೆಟ್ ರಾಗಿದ ಪೊಡಿ ಗೊತ್ತೊಂದ ಅವೇನು ನಿಧಾನವಾತ ಪಾಡೋಡು. ಇಜಂಡ ಗಟ್ಟಿ ಆಪುಂಡು. ರಾಗಿದ ಪೊಡಿ ಪಾಡ್ನಗ ಚೂರು ರಾಗಿದ ಪೊಡಿ ಪಾಡ್ದು ಕೈಟ್ ಅವೇನು ಮಿಕ್ಸ್ ಮಂತೊಂದಿಪ್ಪುಂಡು. ಇಜ್ಜಂಡ ಹೆಪ್ಪು ಗಟ್ಟುನ ಮುದ್ದೆ ಮಲ್ಪೆರ ಸರಿ ಬರ್ಪುಜಿ. ಅಂಚ ಚೂರೇ ಪಾಡೊಂದು ಸೋಕು ಮಿಕ್ಸ್ ಮಲ್ತೊನೋಡು. ಒರ ಸೋಕು ಮಿಕ್ಸ್ ಮಂತಿ ಕೂಡಲೇ ಒಂಜಿ 10 ನಿಮಿಷ ಬೇಯರ ದೀವೊಡು. ಇತ್ತ ಒಂಜಿ ಮುಚ್ಚಲ್ದಿರ್ತು 10 ನಿಮಿಷ ಬೇಯ್ಪದ. ಇದು ರಾಗಿದ ಪೊಡಿ ಸೋಕು ಬೇಯ್ತುಂಡು. ನೆಕ್ಸ್ಟ್ ನಮ ರಾಗಿ ಮುದ್ದೆ ಮಲ್ಪೊಕ ಒರ ಸೋಕು ಮಿಕ್ಸ್ ಮಂತಿ ಬುಕ್ಕ ರಾಗಿ ಮುದ್ದೆ ಮಲ್ಪೊಡು. ಇತ್ತೆ ಮುಲ್ಪ ರಾಗಿ ಮುದ್ದೆ ಮಲ್ತೊಂದುಲ್ಲೆರ್. ರಾಗಿ ಮುದ್ದೆ ಮಲ್ತೊನ್ಯರ ಒಂಜಿ ಪ್ಲೇಟ್ಗೆ ತೊಂದು ಅವೆಕ್ ಬೇಯ್ತಿನ ಮುದ್ದೆನ್ ಪಾರ್ದು ಉಂಡೆ ಕಟ್ಟೋಡು. ಗಡಿ ನಮ ಒಂಜಿ ಪ್ಲೇಟ್ ನೀರು ದೀವೊಂದಿಪ್ಪೊಡು. ಇಜಂಡ ನಮ ನೀರು ಪಾಡಿನ ಲೆಕ್ಕನೆ ಕೈ ಕಂಟುಜಿ. ನೀರು ಪಾಡಿಚಿಂಡ ಕೈ ಕಂಟುಂಡು. ಓಕೆ, ಇತ್ತೆ ಫೈನಲಿ ರಾಗಿ ಮುದ್ದೆ ರೆಡಿ ಆತಂಡ್ರೆ ಬ್ಯಾಟಿಂಗ್ ಮಲ್ಪೆರ ಎಂಕ್ಲೆಲ್ಲ ರೆಡಿ ಆದ. ಸೊ ರಾಗಿ ಮುದ್ದೆ ತೊಟ್ಟಿಗೆ ನಮ್ಮ ನಾಟಿ ಕೋಳಿ ಸಾರು ಇತ್ತನ ಸೂಪರ್ ಆದಿಪ್ಪುಂಡು. ಅವೆತ್ತೊಟ್ಟಿಗೆ ಸೈಡ್ ಒಂಜಿ ಫಿಶ್ ಫ್ರೈ ಇತ್ತನ ನಾನೆಲ್ಲ ಸೂಪರ್ ಆದಿಪ್ಪುಂಡು. ಸೊ ನಮಕ್ ಫಸ್ಟ್ ಟೈಮ್ ತಿನ್ನಾಗ ಚೂರು ಕಷ್ಟ ಅವು ತಿನ್ನಂದಿನಾಗ್ಲೆಗ್. ಆಂಡ ಬುಕ್ಕ ತಿನ್ನಾಗ ಮಸ್ತ್ ಖುಷಿ ಆಪುಂಡು ತಿನ್ಯರ. ಸೊ ಇನ್ನಿತ ಈ ವಿಡಿಯೋ ನಿಗ್ಲೆ ಇಷ್ಟ ಅವೇನಿದೆ ಇಷ್ಟ ಆಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪಿ ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪಂದಾಗ್ಲು ಪ್ಲೀಸ್ ಪೋತು ಸಬ್ಸ್ಕ್ರೈಬ್ ಮಂತೋನಿ. ನೆಕ್ಸ್ಟ್ ಹೊಸ ವಿಡಿಯೋ ಯಾನ್ ನಿಗ್ಲಿ ತಿಕ್ಪೆ ಆತ್ನೇಟ ಮಾತಿಡ್ಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಬಾಯ್.